ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಹೆಂಚೆಲ್ಲರು ಮಾತಾ ತುಳುನಾಡ್ದಾಗಲು ಮಾತಾ ದೇವರನ್ನ 2000 ಅಂದೇಣ್ವೆ ಮತ್ತೆ ಊರುಡು ಬತ್ತದ ಒಂಜಿ ವಾರ ಅಂಡ್ 4 ತಿಂಗಳ ಮಟ್ಟ ಊರುಡೆ ಇತ್ತೆ ಊರುಡು ಸೆಕೆ ಇತ್ತಂಡೈತೆ ಬರ್ಸ ಸ್ಟಾರ್ಟ್ ಆದಿತ್ತಂದು ಬರ್ನಾಗ ಮೂಲ ಭಯಂಕರ ಚಳಿ ಮಾರೆ ಮುಲ್ಪಲೈತೆ ಚಳಿತ ಸೀಸನ್ ಇತ್ತ ಮುಗಿಯೊಂಬತ್ತಂಡು ನಾನು ಒಂಜಿ ತಿಂಗಳು ಇಪ್ಪು ಜುಲೈ ಮುಟ್ಟ ಊರುಡು ಬರ್ಸ ಬರ್ನಾಗ ಮುಲ್ಪ ಚಳಿ ಇಪ್ಪುಂಡು ಜಂತುಲೆ ನೆಂಚೂರು ಜೊಂಬು ಕಾಯಂದುಂಡು ಆಂಡಲ ಪಜಿರ್ತಲೆ ಪನಿ ಉಂಡು ಮುಲ್ಪ ಪುರ ಸೌತ್ ಆಫ್ರಿಕಾ ತುಲೆ ಎಂಚ ಉಂಟುಲೆ ಮಸ್ತ್ ದಿನ ಅಂಡ್ ತುಳು ಲಾಗ್ ಮಲ್ಪಂದೆ ಟೈಮ್ಲ ತಿಕ್ಕುಜಿ ಊರುಡಂತೆ ಲಾಗ್ ಮಲ್ತಿತ್ತೆ ಕನ್ನಡ ಲಾಗ್ ಅಂಚನೆ ಎಂಕಲೆಗ್ಲ ಪುರ್ಸೋತಿಜ್ಜಿ ಬ್ಯುಸಿ ಮುಲ್ಪಲ ಪಾರ್ಟಿ ಫಂಕ್ಷನ್ ಪೂರ ಮುಲ್ಪ ಚಳಿತ ಟೈಮ್ ಪೂರ ಟೂರಿಸ್ಟ್ ನಕುಲು ಜಾಸ್ತಿ ಬರ್ಪಿನಿ ಮುಲ್ಪ ಆಗ ಜೋಕ್ಲೆ ಶಾಲೆ ರಜೆಲ್ಲ ಇತ್ತಣತ ಅಂಚದು ಪೂರ ಒಂಚೂರು ಕಮ್ಮಿ ಆತಂಡ ಟೂರಿಸ್ಟ್ ನಕುಲು ಬರ್ಪಿನಿ ಕಾಣ್ತಲೆ ಸೌತ್ ಆಫ್ರಿಕಾದ ಹಿಲ್ ತುಲೆ ಮುಲ್ಪ ತುಲೆ ಖಾಲಿ ಟೀ ಅಡ್ಗಾಟ್ದೇರು ಪೇಂಟಿಂಗ್ ದಾಲೈಚಿ ತುಲೆ ಗೈಸ್ ಚಳಿಗೆ ತುಲೆ ಪಜಿರ್ಪುರ ಐಸ್ ಆತಂಡು ಮೂಲ ತುಲೆ ತುಲೇತೆ ಚೂರು ಜೊಂಬು ಕಾಯನುಂಡು ಚಳಿಲ ಉಂಡಂತೆ ಚಳಿ ಮುಗಿದು ಜಿನನ್ಲ ಅಂಚನೆ ನೀ ರಜೆ ಕುಂಟುಪುರ ದೇಕದ ಆಂಡ್ ಇಂದು ತುಕ ಏನ ಕಾಯ್ತು ಮಲ್ದೆ ತೂಲೆ ನಿಂಗಲಿ ತೋಜ ಏನ ಕಾಯ್ತು ಮಲ್ದೆ ನೆಂಗಲ ರೂಮ್ ಮುಪ್ಪತ್ತಲ್ಲ ಲ್ಯಾಮ್ ಕರಿ ಲ್ಯಾಮ್ ಮಲ್ದು ಮಕ ಇಂಚಿಡು ನೊಪ್ಪು ಅಂಚೆಂದುಲೆ ಎಂಕಲೊಂಜಿ ಕಿನ್ನ ಗಾಡೆ ತುಳಸಿ ಗಿಡ ಉಂಡು ಮಕ ಅಂತೆ ಮಿಂಟ್ ಮಕ ಇಂಚಿಡ ಮೆಂತೆದ ನಮಗಲು ಶೆಫ್ ನಗಲು ಪೂರ ಪಾಡ್ತೀನಿ ಚಳಿ ಕೊಂಚೂರು ಉಂದಾತುಂಡು ಬಾಡ್ ಗೊತ್ತಿ ಲೆಕ್ಕ ತುಲೆ ಗೈ ಚಳಿకి ಎಂಚಾತನ್ ತುಲೆ ನೆಂಕಲ ರೆಸ್ಟೋರೆಂಟ್ ತುಲಾ